ಊರ್ದ ಮಾತೆರೆಗ್ಲ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ಮಲ್ಪುನ ಸೊಲ್ಮೆಲು ನಮಸ್ಕಾರಲು. ಯಾನ್ ಇನಿ ಬದನೆದ ಚಟ್ನಿ ಕಲ್ಲುಡು ಗುದ್ದುದು ಮಲ್ತು ತೋಜಾಗ ಪಂದು ಎಣ್ಣೆ ಮಸ್ತ್ ಸುಲಭ ಮಸ್ತ್ ಸುಲಭ ಪಂಡ ಕಣ್ಣು ಮುಚ್ಚಿದು ದೆಪ್ಪುನಾಗ ಅವು ಆದು ಪೋಪುಂಡು. ಅಂಚನೆ ಬಲೆ ತೂಲೆ ಅಟಿಲು ಮಲ್ಪುಗ ತುಳು ಕಲ್ಪುಗ. ಯಾನ್ ಇನಿ ಬದನೆದ ಚಟ್ನಿ ಮಲ್ಪುಗ ಪಂದು ಉಂದೆನ್ ಬೇಯ್ಪಾದೀತೆ. ಉಂದೆನ್ ಕಾಯ ಒಲ್ಯ ಬೇಯ್ಪಾವಲ್ಯ ಅಂಚ ದಾಲ ಇಜ್ಜಿ. ಬೊಕ್ಕ ಐತ ಚುಲಿಗೆತ್ತದು ದೆಪ್ಪೊಡು. ಯಾನ್ ಐಕ್ ಒಂಜಿ ತುಲೆ ಒಂಜಿ ಆಜಿ ಕಾಯಿ ಮುಂಚಿ ಪಂಡ ಒಂದು ಎಲ್ಯ ಸಪೂರದ ಕಾಯಿ ಮುಂಚಿ, ಬೊಕ್ಕ ಒಂಜಿ ತುಂಡು ಒಂದು ಶುಂಠಿ, ಬೊಕ್ಕ ಒಂಜಿ ಬೆಳ್ಳುಳ್ಳಿ, ಬೊಕ್ಕ ಒಂಜಿ ಒಂತೆ ಒಂಜಿ ಒಂತೆ ಕಾಳು ಒಂದೆತ ಎಡ್ಡೆ ಮುಂಚಿಗೆ ತೊಂದೆ, ಬೊಕ್ಕ ಒಂಜಿ ಚಮಚ ಉಪ್ಪು, ಬೊಕ್ಕ ಒಂಜಿ ತುಂಡು ಪುಳಿ ತೂಕ ಪುಳಿ ಏತ್ ಪೋಡ ಆತ್ ಪಾಡೊಲಿ ಅಂಚ. ಬೊಕ್ಕ ಯಾನ್ ಉಂದೆನಿತ್ತೆ ಪೂರ ಯಾನ್ ಅವೇನು ತೋಜಾಡ ದುಂಬು ನಿಕಲೆಗ್ ಕಾಯಿ ಮುಂಚಿ ಯಾನ್ ಎಂಚ ದೀಪೆ ಪಂದ್ ತೂಲೆ ಉಂದೆಟ್ ದೀತೆ ಯಾನ್ ಕಾಯಿ ಮುಂಚಿ ಪಂಡ ಒಂದು ಒಂದು ಟಿಶ್ಯೂ ಪಾಡ್ದು ಐತವಲ ಇಂಚ ದೀದು ಅವೇನು ಮುಚ್ಚಿದು ಬೊಕ್ಕ ಬೋಡಾನಗ ದಿಕ್ಕದು ಪಾಡುವೆ ಯಾನ್. ಉಂದು ಮಸ್ತ್ ದಿನ ಬರ್ಪುಂಡು. ಯಾನ್ ಮರಂಡಿಕಲೆ ಕೊತ್ತಂಬರಿ ಸೊಪ್ಪುದ ಪಂಡೆತ ಅಂಚೆನೆ ಮಸ್ತ್ ದಿನ ಬರ್ಪುಂಡು. ಉಂದೆನ್ ಬೊಕ್ಕ ಯಾನ್ ಫ್ರಿಜ್ ದೀಪೆ ತೂಲೆ. ಯಾನ್ ಉಂದೆನ್ ಪೂರೆತ್ತೆ ಎನ್ನ ಶೋಕದ ಕಡೆಪಿನ ಕಲ್ಲು ತುಳು ಅಂದ್ ಕಡೆಪಿನ ಕಲ್ಲು ಯಾನಕ್ಕಿತ್ತೆ ಪೂರ ಒಂದು ಕಾಯಿ ಮುಂಚಿ, ಶುಂಠಿ, ಬೆಳ್ಳುಳ್ಳಿ, ಬೊಕ್ಕ ಎಡ್ಡೆ ಮುಂಚಿ, ಬೊಕ್ಕ ಉಪ್ಪು ಉಪ್ಪು ಪೂರ ಐತ ಐಕ್ ಪಾಡುವೆ. ಯಾನ್ ಪಾಡುದು ಜಾಗ್ರತೆ ಅವೇನು ಗುದ್ದುವೆ. ಕಣ್ಣು ರಟ್ಟಂದೆ ಯಾನಿತ್ತೆ ಒಂದಿತ್ತ ಗುದ್ದುದಾಂಡ್ ಅವೇನು ಯಾನ್ ಈ ಬೊಗಣಿಗೆ ಪಾಡುವೆ. ಸೊ ಇತ್ತೆ ಯಾನ್ ಉಂದೆನು ಚೂಲು ದೆಪ್ಪುವೆ. ಪಂಡ ಉಂದೆಕ್ ಉಂದು ಬೇಯಿನಾಗ ಯಾನ್ ಒಂಜಿ ಚೂರು ಒಂದು ಉಪ್ಪು ಪಾಡದೆ. ನಮ್ಮ ಊರ್ದ ಬದನೆದ ಲೆಕ್ಕ ಆಪುಜಿ ಅಂಡ ಮುಲ್ಪ ಒಂಜಿ ರಡ್ಡ್ ಮೂಜಿ ಬಗೆತ ಒಂಜಿ ಎಲ್ಯ ಮಸ್ತ್ ಅವು ಸಾಂಬಾರ್ಗ್ ಪಾಡೊಲಿ. ಬೊಕ್ಕ ಒಂಜಿ ಒಂದು ಉದ್ದದ ಒಂಜಿ ಒಂದು ನೇರಳೆ ನೇರಳೆ ಕಲರ್ದ ಅವು ತಿಕ್ಕೊಂಡು. ಬೊಕ್ಕ ಉಂದು ಬದಾನೆ ಇಂಚಿನ ಬದಾನೆನಾ ಬಂದು ಯಾನ್ ದೆತ್ತೆಪು ನಟ್ಟು ತೋಜಾವೆ ಯಾನ್ ಪಂಡ ನಿಗಲ್ಡ ಪಾತೆರ್ಗ ಬಂದು ತೂಲೆ. ಉಂದು ಪೂರ ಇತ್ತೆ ಯಾನ್ ಗೆತ್ತೆ ಉಂದೆನ್ ಚೂಲಿ ಗೆತ್ತೆ ಉಂದೆನ್ ಇತ್ತೆ ಯಾನ್ ಉಂದೆಟ್ ಉಂದೆಟ್ ಪಾಡುವೆ. ತೂಲೆ ಉಂದು ಚಟ್ನಿ ಯಾನ್ ಉಂತೆ ಗುದ್ದುದು ಇಂಚ ಮಲ್ತದು ಉಂದೆಕ್ ಪಾಡಿಯೆ. ಉಂದೆನಿತ್ತೆ ಒಟ್ಟು ಮಲ್ತದು ಕೈಟ್ ಕುಡ ಪೂಜೆ ಕೊಡು. ಯಾನ್ ಕೈ ದೆಕ್ಕೊಂದೆ. ಅವೇ ನಡ್ಚಿ ಇಂಡಿಯನ್ ಕೈ ಪಂದು ನಮ್ಮ ಇಂಡಿಯಾದಕ್ಲು ಏಪಲ ಕೈ ದೆಕ್ಕದ ನಿರ್ಮಲೋಡು ಮಲ್ಪುವ ನಮ್ಮ ಅಂಚದ ದಾಲ ಆಪುಜಿ. ಬೊಕ ಎಂಚಿನೆಕ್ಲ ಹೆಚ್ಚ ಒಂದು ಮಲ್ಪರೆ ಬಲ್ಲಿ ಇಂಚಾಪುಂಡು ಇಂಚಾಪುಂಡು ಪಂಡುದು ಅವು ಅಕ್ಲೆಗ್ ಅಭ್ಯಾಸನೇ ಆಪುಂಡು. ತುಲೆ ಎಲ್ಲೆ ಜೋಕುಲು ಮಣ್ಣುಡು ಏತ್ ಗೊಬ್ಬುವ ಪಾಪ ಅಕಲೆಗ್ ದಾಲ ಆಪುಜಿ. ಜೋಕುಲು ಆರೋಗ್ಯ ಉಪ್ಪುವೆರ್. ಕೆಲವು ಜೋಕುಲು ಒಂಜಿ ದಿನ ಮಣ್ಣುಗು ಪೊಯ್ಯೆಡ್ ಗೊಬ್ಬುಂಡ ಅಕಲೆಗ್ ಶೀತ ಆಪುಂಡು, ಜ್ವರ ಆಪುಂಡು, ಜ್ವರ ಬರ್ಪುಂಡು ಅಂಚ ಪೂರ. ದುಂಬು ಪೂರ ಜೋಕುಲು ಬೇತೆ ತರಟ್ ಮಲ್ಲೆ ಆತೆರ್, ಇತ್ತೆದ ಜೋಕುಲು ಬೇತೆ. ತೂಲೆ ಉಂದು ಚಟ್ನಿ ಉಂದೆಕ್ ಬೇತೆ ದಾಲ ಪಾಡುಜಿ ಯಾನ್. ನಿಕಲೆಗ್ ಒಂಜಿ ಬದನೆದ ಚಟ್ನಿ ಮಲ್ತ್ ತೋಜಾಯಿನಿ. ಯಾನ್ ತೂಪೆ ಒಂಚೂರು ಇಂಚ ಆತುಂಡು ಪಂದ್. ಖಾರ ಉಪ್ಪು ಇಂಚಿನ ಕಡಿಮೆ ಇತ್ತುಂಡ ತೂಕ ಪಾಡ್ಗ. ಖಾರ ಸಮ ಆತುಂಡು, ಪುಳಿಲ ಉಂಡು, ಉಪ್ಪುಲ ಉಂಡು, ಬಾರಿ ಇಷ್ಟ, ಬಾರಿ ಲಾಯ್ಕ್ ಆತುಂಡು. ಯಾನ್ ಮಿಕ್ ದಾಲ ಬೇತೆ ತಾರಾಯಿ ದಾಲ ಪಾಡ್ದಿಜಿ. ಯಾನ್ ಪಾಡ್ದಿನಿತ್ತೆ ಕಾಯಿ ಮುಂಚಿ, ಒಂಜಿ ಬೆಳ್ಳುಳ್ಳಿ, ಬೊಕ್ಕ ಒಂಜಿ ತುಂಡು ಪುಳಿ, ಬೊಕ್ಕ ಒಂಜಿ ನಾಲ್ ಅವೇ ನಾಲ್ ಐನು ನಿಕಲೆಗ್ ಏತ್ ಬೋಡು ಅಂಚ ಪಾಡ್ಲೆ ಎಡ್ಡೆ ಮುಂಚಿ. ತೂಲೆ ಉಂದು ನಮ್ಮ ಚಟ್ನಿ, ಬದನೆದ ಚಟ್ನಿ ಜಟ್ಪಟ್ ಲಾಯ್ಕ್ ಆಪುಂಡು. ನಿಕಲೆಗ್ ಬೇತೆ ನಮೂನೆಡ್ ಮಲ್ಪೊಡಂಡ ಐಕ್ ಟೊಮೆಟೊ ಕಾಯದ್ ಪಂಡ ಈ ಗ್ಯಾಸ್ ಪೂರ ಕಾಯರೆ ಆಪುಂಡು. ಎನ್ನಡ ಗ್ಯಾಸ್ ಇಜ್ಜಿ, ಅಂಚ ಯಾನ್ ಬೇಯ್ಪಾದ್ ಅಂಚ ಉಂಡು, ಮೈಕ್ರೋವೇವ್ ಉಂಡು, ಓವನ್ ಉಂಡು, ಐಟ್ ಮಲ್ಪೊಲಿ. ಆಂಡ ಏತ್ ಎಡ್ಡೆ ಆಪುಜಿ ಆತ್, ಐಕ್ ಯಾನ್ ಇಂಚ ಮಲ್ತೇನೆ. ತೂಲೆ ಬದನೆದ ಚಟ್ನಿ ಆಂಡ್. ತೂಲೆ ಮಲ್ಪುಲೆ ಬೊಕ ಎಂಕ್ ಪನ್ಲೆ ನಿಕುಲು ಎಂಚ ಆತುಂಡು ಪಂದ್. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಕುಲು, ಎಂಕ್ಲ ಎಡ್ಡೆ ಆಪುಂಡು, ಪ್ರೋತ್ಸಾಹ ಆಪುಂಡು. ನಿಕಲ್ನ ಭಾನುಮತಿ ಜರ್ಮನಿಡ್ದು ಸೊಲ್ಮೆಲು.